ಹಾಯ್ ಹಲೋ ನಮಸ್ಕಾರ ಮಾತರಿಗ್ಲಾ. Welcome to my channel Jeevitha Birwas Tulu talks. ಓಡಿ ರೆಡಿ ಆದ ಕಾಣ ಕಾಣ ಪಿದಾರ್ದಿನಿ ಬಂದು ನಿಖಲ್ ಕೇಂಡ ಯಾನ್ ಪೋಂದು ಇಪ್ಪನು ಉಡುಪಿಗು ಪ್ಯಾಕಿಂಗ್ಲ ಬಂದೆ ದಾಯಿ ಬಂದು ಕೂಡ ನಿಖಲ್ ಕೇಂಡ ಅವು ನೆಕ್ಸ್ಟ್ ಗೊತ್ತಾಪುನು ಫುಲ್ ವ್ಲಾಗ್ ತುಲಿ ಫಸ್ಟ್ ಸ್ಕಿಪ್ ಮನ್ಪೋಚಿ. ಹೊಸದು ವಿಸಿಟ್ ಕೊಡ್ದಿತ್ತಿಂದ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಅನ್ಪರೆ ಮರಪೋಚಿ. ಸೊ ಇತ್ತ ಎಂಕಲ್ ಪೋಂದು ಇಪ್ಪನು ಉಡುಪಿಗು ಮುರಣಿ ಶಾಪಿಂಗ್ the vlog ನಿಖಲ್ ತೂದಿಪ್ಪಾರು. ಈ ಸರಿ ಎನ್ನೊಟ್ಟಿಗೆ ಮೆಗ್ಗೆಲ ಉಲ್ಲೆ. ಸೊ ಮದಿಮೆಗೆ ಪೋಂದುಲ್ಲ, ಏರ್ನ ಮದಿಮೆ ಬಂದು ಗೊತ್ತಾವಡ ಯಾನೆ ಕಡೆ ಪಂಡತ ಫುಲ್ ವ್ಲಾಗ್ ತುಲೆ ಗೊತ್ತಾಪು ನಿಕ್ಲಿ. ಕೈ ಸಿಂಗಲ್ ರೀಚ್ ಆತ ಅಕ್ಕನ ಇಲ್ಲಡೆ. ಸೊ ಇನಿ ಓಡೆ ಬೈದಿನ ಬಂದು ಏನೇ ಕಡೆ ಬಂದಾತ ನಿಗ್ಲೇಗ. ಸೊ ಇನಿ ಅಕ್ಕನ ಬೊಕ್ಕ ಅಣ್ಣನ ಹಲ್ದಿ, ಅಗಲ ಅಕ್ಕ ಬೇಗ ಜನ ಒಟ್ಟಿಗೆ ಮದುವೆ. ಸೊ ಇನಿ ಹಲ್ದಿ, ಸೊ ಫುಲ್ ಪ್ರಿಪರೇಷನ್ ಆವೊಂದುಂಡು. ಮದಿ ಮಲ್ತಿಲ್ಲ ಮುಲ್ಪ ದುದ್ದ ಅದು ಚಂಡಿ ಚಂಡಿ ಫುಲ್ ಹಲ್ದಿಗೆ ರೆಡಿ ಆವೊಂದುಲ್ಲ ಗೈಸ್. ಅಕ್ಕ ಇತ್ತ ಹಲ್ದಿಗೆ ಮಾತ್ರ ರೆಡಿ ಆಗಿ ಬೊಕ್ಕ ಬೊಕ್ಕ ಎಂಕಲ್ ಫುಲ್ ಹಲ್ದಿದ ವೀಡಿಯೋ ಬರ್ಪುಂಡು. ಸೊ ಮದಿ ಮಲೊಂಜಿ ರೆಡಿ ಆವಡ್ ಇತ್ತೆ ತುಲೆ ಲುಕ್ ಇಂಚುಂಡು ಟ್ರಾನ್ಸಿಷನ್ ಮನ್ಪುಗ ನಮ್ಮ. ಹಲ್ದಿದ ಫುಲ್ ಎಕ್ವಿಪ್ಮೆಂಟ್ಸ್ ರೆಡಿ ಆತುಂಡು. ಆಲ್ ರೆಡಿ ಅದಾನ್ ಗೈಸ್. ಹಲ್ದಿ ರೆಡಿ ಆಂಡ್ ಗೈಸ್. ನಮ್ಮ ಬ್ರೈಡ್ ರೆಡಿ ಆದ ಅಣ್ಣ ಮುಲ್ಪ ತಗೋಲಿ. ಬ್ರೈಡ್ is ready. ಬಲೆ ಹಲ್ದಿಗೆ ಪೋಯಿ ಪೋಯ್ ಪೋಯ್ ಹಲ್ದಿಗೆ ಪೋಯ್. ಗೈಸ್, ನಂಗೆ ಗ್ರೂಮ್ ಮುಲ್ಪೊಲ್ಲೇರು. ಇಂದು ಮದಿಮಲ್ನ ಮೆಗ್ಗೆ. ಇನ್ನು ಯಾರ್ನಲ್ಲ ಮದಿಮೆ ಫುಲ್ ಜಿಗ್ಗ ಇನಿ. ಅರ್ನ ಫ್ರೆಂಡ್ ಮುಲ್ಪೊಲ್ಲೇರು. ಫೋಟೋಗ್ರಾಫರ್ ಗೊತ್ತು ಜೋಲೇರು ಇಂದು. ಇಂದು ಫೋಟೋಗ್ರಾಫರ್ ಮುಸ್ತಫಿ. ಹಿಂಗೆ ಮರ್ಯಾದೆ ಪರ ಫುಲ್ ಜಿಗ್ಗ ಗೈಸ್. ಸ್ಟೇ ಓ ರಾಕ್ಷಸಿ. ಏ ಒಂದೆರಡು ರೀಲ್ಸ್ ಹುಡುಕಿದೆ. ಹ್ಮ್. ರೀಲ್ಸ್. ಅಕ್ಕ ಅಕ್ಕ ಡಾನ್ಸ್ ಮಾಡ್ತಾರೆ. ಅಲ್ಲಿ ಡಾನ್ಸ್ ಮಾಡ್ಲಿಕ್ಕೆ ಆಗ್ತದೆ, ಇಲ್ಲಿ ಆಗೋದಿಲ್ಲವಾ? ಅವೇ ಟುಮಕ್ ಟುಮಕ್. ಶೂಟ್ ಆನ್ ಗೈಸ್. ಮುಚ್ಚಿ ಬಾಯ್ ಮುಚ್ಚಿ. ಶೂಟ್ ಆನ್ ಗೈಸ್. ಶೂಟ್ ನನ್ನ ಮುಗಿಯೊಂದು ಬತ್ತಂಡು. ನನ್ನ ಹಲ್ದಿ ಸ್ಟಾರ್ಟ್ ಆಪುಂಡು. ಗಂಟೆ ಆಲ್ಮೋಸ್ಟ್ 11 ಓ ಕ್ಲಾಕ್ ಅವನ್ ಬತ್ತಂಡು. ಯಾನಿಕ್ಲೆಗ್ ಮೆಹಂದಿದ ಎಮ್ಮಿ ತೋಚ್ಪ ನಾಯಿ ಬರೋದು ಗೈಸ್. ಇಗ್ನೋರ್ that. ಅಂಡ ಮುಗಿಂಡ ಮುಗಿಂಡ ನಿನ್ನ ಬರ್ತೀರಿ ಮದ್ಮೇಲೆ ಬರ್ತೀರಿ ದೋಷ ಗೈಸ್. ವಾ ಕಪ್ಪು ಕರ್ಗಿದಿಲ್ಲ ಕದ. ಚಪ್ಪಲ್ ಬೇಡ ಬರುತ್ತೀನಾರು. Unpaid actor is coming guys. ಅಬ್ಬೋ ಅಬ್ಬೋ ಅಬ್ಬೋ. ಏನು ಹಂಗ್ಬಿಡ್ತಿ? ಇದು ಫುಲ್ ನ್ಯಾಚುರಲ್ ಮರ ಇದು. ತಂಗಾಳಿಯಲ್ಲಿ ನಾನು ತೇಲಿ ಬಂದೆ. ಇನಿ ಡಬಲ್ ಧಮಕ ಗೈಸ್. ಈಮೆಟ್ ಮದಿಮಲು, ಈಮೆಟ್ ಮದಿಮೈ. ಒಂದು ಅಕ್ಕ, ಒಂದು ಮೆಗ್ಗಿ. ಇಂದು ಅಣ್ಣೆ. ಚಡ್ಡಿ. Open up, open up. Ready, 1 2 3 start. ಇಂಚಿ ತಗೋಡು, ಕ್ಯಾಮ್ರಾ ತಗೋಡು. ಇವತ್ತು ಮಕ್ಳು ಅಧಿಕ ಪ್ರಸಂಗ ಗೈಸ್. ಅಲ್ಲೋ ಹೊಡೆದ. ಓ ಏನ ಮೆಗ್ಗೆ ಬೈದಿ. ವೇಟ್, ಒಂಚೂರು ಟಿಲ್ಟ್ ಅನ್ಪ್ಲೆ ಹೆಡ್ ಇಂಚುತ್ತಲೆ ಈ ಸೈಡ್, ಈ ಸೈಡ್ ತುಲೆ ಇದನ್ನ ಹಾಂ ಜಾಸ್ತಿ ಹಾಂ ಕಡೆಗೆ I close ಇತ್ತು, I close ಇತ್ತು. ಇಸಲಿ ಗೈಸ್ ಮದಿಮೈ. ಎನ್ನ ಪ್ಲೇಟ್ ದಕ್ಕುನು ಎನ್ನ ಸರ್ವೆಂಟ್. ಲೈನ್ ಪಾಡೊಂದು ನಮ್ಮ ಎಗ್ಗೆಗ್. ಚೆಕ್ ಪೊಟ್ಟಿತ್ತು. ಅದು ಚಿಕ್ಕದ್ರಲ್ಲಿ ಹುಡುಕಿದೆ ಅಕ್ಕ. ತಿಕ್ಕಿ ಜಲೆ. ಫೋಟೋಶೂಟಿಗೆ ಬರ್ತಾ ಅಣ್ಣನ ಫೋಟೋಶೂಟ್ ಆಂಡಿತ್ತೆ, ಅಕ್ಕನ ಫೋಟೋಶೂಟ್. ನಮ್ಮ ಬ್ರೈಡ್ನ ಪಿರವು ಆರ್ನ ಅಕ್ಕನ ಫ್ರೆಂಡ್ ಒಲ್ಲೇರು. ಕೊಡುಂಜಿ ಅಕ್ಕ, ಪೂಜಾ ಅಕ್ಕ, ಪೂಜಾ ಅಕ್ಕ ರೈಟ್? ಎಸ್ ಪೂಜಕ್ಕ. ಹಾಯ್. ಇನಿ ಮಾತ್ರ ಹೊಸ ಹೊಸ ಮೊದಲ ನಮ್ಮ ಬ್ಲಾಗ್ ಉಡ್ತಿಗಾರ ತಿಕ್ಕೊಂಡು ಉಡುಪಿಡಲ್ಲ ಉಡುಪಿಡಿನಿ. ಅಕ್ಕನ ಮದುವೆದ ವೈಬ್ ಸ್ಟಾರ್ಟ್ ಆತನ್ ಗೈಸ್. ಶಾಪಿಂಗ್ the vlog ನಿಕಲ್ ತೂದಾತಂಡು. ಆಲ್ಮೋಸ್ಟ್ ಜನಕ್ಕೆ ಏನಾರ ಎನ್ನ ಮದುವೆ ಅಪ್ಪ ಅಂದ್ರೆ ದೇವೇರೆತ್ತಾನಾಗ ಅಪ್ಪಗ ಅಕ್ಕ ಬರೋಡು. ಅಕ್ಕ ಜೋಕುನೊಟ್ಟಿಗೆ ಇರ್ತೀರ ಅಂದ ಅಪ್ಪಗ. ರಡ್ಡು ಜೋಕುನೊಟ್ಟು ಟ್ವಿನ್ಸ್. ಅಬ್ಬಾ. God bless you. ಹಾಂ, ಶೋಕ್ ತೋಜಂದೆ ಬ್ರೈಡ್ ಬೋಕ ಶೋಕ್ ತೋಜಂದೆ. ಸೊ ಎಸ್ ಗೈಸ್, ಇತ್ತ ಫೋಟೋಶೂಟ್ ಒಂಜಿ ಆಪುಂಡು. ಐತೆ ಯಾನಿಕ್ಲೆ ಕ್ಲಿಪ್ಸ್ ಪಾಡುವೆ. ಬೊಕ ಇನಿ ಬಯ್ಯ ಮೆಹಂದಿ ಉಂಡು. ಇನಿ ಅಕ್ಕನ Yes, ready, 1 2 3 start. ಬಲ್ತೀರಿ ಬಲ್ತೀರಿ ಬಲ್ತೀರಿ. ಒಂದು ಹಲ್ದಿದ background guys. Here is my brother. ಇದು ಫುಲ್ಲು ನಮ್ಮ ಮದ್ಮೆ ರೆಡಿ ಬಂದಿನಿ ಗೈಸ್. ಒಟ್ರಾಸಿ ದೊಂಬುಂಡು ಕಂಡಪಟ್ಟೆ. ನಿಕ್ಲೆಗೆ ಏನು ಪಂಡತ ಮಾತ್ರ ಹೆಂಗಿದ. ಓ, ಸ್ಟೇಜ್ ರೆಡಿ ಆತಿಜಿ, ಯಾವೊಂದೊಂದು ತೋಚ್ಪಾವೆ. ಗೈಸ್, ಗೈಸ್, ಎನ್ನ ಔಟ್ಫಿಟ್ ಚೇಂಜ್ ಆನ್ ಗೈಸ್. ಯಾನ್ ಯೆಲ್ಲೋ ಕಲರ್ ಪಾಡಿ, ಆ ಕಡೆ ಪಿಂಕ್ ಕಲರ್ ಅಡಿತೆ. ಅಕ್ಕ ನಾವೊಂದು ಬಂದೇನಿ. ಯಾನ್ ಇಂಕ್ ಬಂದು ರೆಡಿ ಬಂದಿದ್ದೀನಿ. ಔಟ್ಫಿಟ್ ಇಲ್ಲ ಅಡಿಯವರಿಂಡು. ಸೊ ನಿಕ್ಲೆಗೆ ಯಾನ್ ಹಲ್ದಿದ ಬ್ಯಾಕ್ಗ್ರೌಂಡ್ ತೋಚ್ಪಾವೆ. ಅಕ್ಷರ ಚೂರು ತಿರಬೇಕು. ಡ್ರೆಸ್ಸಿಗೆ ಮೂರು ಮಲ್ಲ ಅಕ್ಷಿತ ಚೂರು ಇದು. ಏರ್ ಏರ್ ಏರ್ಲ ಪೂಜೆ ಏರ್ ಪೂಜೆನಾಗಲೇ ಕೈ ತೆತ್ತು ಬಾ, ಕೈ ತೆತ್ತು ಬಾ. ಕೈ ತಿತ್ತು ಬತ್ತಲೆ ಮೋನೆ ಅಡ್ಡೆ ಬತ್ತಾಡ್ತೆ ಅಂಚೆ ಇಂಚೆ ಗಲ್ಲ ಗತ್ತಲೆ ಗಲ್ಲ. ಅಂಚ ಕೈ ತೆತ್ತು, ಕೈ ತೆತ್ತು ಅಲ್ಲ ನಾನು ಗಡ್ಡ ಬತ್ತಲೆ ಇರು ಬತ್ತಲೆ. ಹಾಂ, ಅಕ್ಷರ ಚೂರು ಮಲ್ಲೆ. ಆಯ್ ಕೂಡ್ಲೆ ಅದಂತಿಲ್ಲ ಅಮ್ಮಂತಿಲ್ಲ. ಓ ಮಗಳಿಗೆ. ಅರೆ ಹಿರೇಗೆ ಪೂಜೆ ಹೊಡತೈತೆ ಹಿರೇಗೆ ಕೈ ಪೂಜೆ ಯಾರೇ ಏರು ಅರೆ ಏರು ಏರು ಫಸ್ಟ್ ಅರೆ ಪೂಜೆ ಆಮೇಲೆ ಬೇರೆ ಅಕ್ಷರ ಹೊರ ಮೂಲ್ತುಲೆ ಪೂಜೆ ಇದೆ. ಕೈತಾಲ್ ಬಲೆ ಮೋನೆಲ್ಲ ಕೈತಾಲ್ ಇರು ಉಲೆ ಬಲೆ ಬಂಜಿ ಕಾರ್ ಉಲೆ ಅಂತ ಮೋನೆ ಕೈತಾಲ್ ಬರಲೆ ಏತು ಬುಟ್ಟ ಬರ ಊರು ಮೋನೆ ದಿಪ್ಪಿರ. ಹಾಂ, ಅರೆ. ಶುಂಠಿ. ಹೀರೋಯಿನ್. ಹಾಂ, ಕುಡರ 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 ಪೂಜೆ ಕೈತಾಲ್ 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 ಕ್ಲೋಸ್ ಕ್ಲೋಸ್ ಕೈ ತೀರ್ತು ಕೈ ತೀರ್ತು ಕೈ ಪೂಜೆ ಆಯ್ತು. ಏರ್ಲ ಪೂಜೆ. ಹಾಂ ಸರಿ. ಚೂರು ಕೈ ತಾಲ್ಕೊಳ್ಳಿ, ಕೈ ತಾಲ್ ಮುಟ್ಟಕೊಳ್ಳಿ. ಹಾಂ, ಚೂರ್ಪಿರ ಚೂರ್ಪಿರ. ಹಾಂ ಹಾಂ, ಓಕೆ ಓಕೆ. ಮೂಲ್ತಲೆ ಸ್ಮೈಲ್. ಅಂಚನೆ ಪಾಡೆ ಪತ್ತಲ್ಲೇ ಪೂಜೆ ಪಾತೆರದ ಪ್ಲೇಯರ್ ಪಾತೆರ. ಈರುಳ್ಳಿ ಈರುಳ್ಳಿ. ಸಾಮಾನ್ಯ ಇರಲಿ ಅಮ್ಮ. ಹಾಂ. ಈರುಳ್ಳಿ ಬನ್ನಿ. ಫಸ್ಟ್ ಫಸ್ಟ್ ಅವಲೋ ಪಡ ಅವಲೋ ಪಡ. ಅರೆ ಹಾಂ. ನೆಕ್ಸ್ಟ್ ಬಲೆ. ಪೂಜಕ್ಕ, ಪೂಜಕ್ಕ ಹೋಗಿ, ಪೂಜಕ್ಕ ಹೋಗಿ. ಬನ್ನಿ ಬನ್ನಿ. ಈಗ ಕೂದಲು ಎಲ್ಲ ಹಿಂದೆ ತುಂಬಾ ತುಂಬಾ. ಏ, ಅಲ್ಲೊಂಜಿ ಪದ್ಯದಾಗ್ಲಿ ದಿನ ನಾದಿರ್ ದಿನ ನಾದಿರ್ ದಿನ ನಾದಿರ್ ದಿನ. ಪೂಜಾರಿಗೆ ನಾನು ಫುಲ್ ನೆಕ್ಸ್ಟ್ ಇಯರ್ಗೆ ನಿನಗೆ ಮದುವೆ. ಹಾ, ಪೂಜೆ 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 ಸರಿ. ಮತ್ತೆ ಮದುವೆ ಆಗುತ್ತೆ ಪೂಜಾರಿಗೆ. ನೆಕ್ಸ್ಟ್. ಆ, ಇದು ಇದು ನೀವು ನನಗೆ ಮಧ್ಯೆ ಬಂದ್ರಿ, ನಡುವಿಂದ ಬಂದ್ರಿ ನೀವು. ನಾದಿರ್ ದಿನ ನಾದಿರ್ ದಿನ ನಾದಿರ್ ದಿನ ನಾದಿರ್ ದಿನ. ಅದು ಕಡಲೆ ಹುಡಿ ಹಾಕ್ಬೇಕಷ್ಟೇನು ಅದಕ್ಕೆ. ಆಗ ದಪ್ಪ ಆಗ್ತದೆ. ಅದು ಹಾಕ್ಬಾರ್ದು ಶಾಸ್ತ್ರಕ್ಕೆ ನಮ್ಮದ್ರಲ್ಲಿ ಕಡಲೆ ಪುಡಿ. ಕಡಲೆ ಪುಡಿ ಪಾಡ್ರೆ ಬಲ್ಲಿ ಅದೇ ಅಪ್ಪ ದಪ್ಪ ಅಪ್ಪನ ಪಾಡುಂಡ ಅಪ್ಪನತ. ಏ ಮೂಲೆ ಅಂಗಡಿ ಪೋದು ಕನಲೆ ಅಣ್ಣ, ಮೂಲೆ ಅಂಗಡಿ ಉಂಡು. ಕೊಜಪು ಪೇರು ಬಚ್ಚ ಇತ್ತ ಓಡಿಗೆ ಒಚ್ಚಗೆ. ಅಕ್ಕಗೆ ಶೀತ ಜ್ವರ ಅಕ್ಕಗೆ. ಬೊಂಬೆ ತುದ್ದ ಮಾರಕ್ಕೆ ಫ್ರೇಮ್ ಇಡ್ಲ ಬರ್ಪುಜಿ. ಪೂಜಲೆ ಕೈಗೆ ಪೂಜಲೆ ಪಾಡಿಯನ. ಒಂದು ಎದುರ್ಕೊಲ್ಲ ಚೂರು ಅಕ್ಷ ಚೂರು ತಿರಕುಲ್ಲಿ ಯಾವ ಯಾವ ಕುಡಲ ಬೋರಿ ಕುಡಲ. ಕೈಗೆ ಪೂಜಲೆ ಕೈಕುಲ ಪೂಜಲೆ. ಹಾಂ, ಮೂರು ತಲೆ ಇಂಚು ತಲೆ ಅಕ್ಷದ. ಶೋಲ್ಡರ್ ಪೂಜಲ ಪೂಜಲೆ. ಯಾರನ್ನ ತೋಲೆ ಮೂಲ್ತು ಬರ್ತಿ ಯಾರನ್ನೇ ತೋಲೆ ಪಾತೆರ್ಲೆ. ಒಂದು ನಿಮಿಷ. ಹಾಂ, ಕುಡಲ ಕುಡಲ ಅಕ್ಷ ಮೇರೆ ಯೂಟ್ಯೂಬ್ ದಾರ್ ಪೂಜಲ. ಗೀತಾ. ಹಾಂ, ಜೀವಿತ. ಒಡೆ ಪೂಜೆ. ಪೂರ ಮೌನಿಗೆ. ಯೂಟ್ಯೂಬ್ ಪೂಜೆ. ಮುಂದಲೆ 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 ಅಕ್ಷ ಅಮ್ಮ ಚೂರು ಗಿರ ಬಾಲೆ ಗಿರ ಬಾಲೆ ಇದು ಬರ್ಪಾಲ್ ಅಂಚ ಅವು ಕರೆ ಪೂಜಲೆ ಇತ್ತೆ ಮಾಂಜ ಕೇಪಲೆ ಮಂಡೆ ಪೂಜಲೆ ಮಂಡೆ ಮೈಪ್ಲೆ ರಡ್ಡು ಕೈಟ್ ತೆಪ್ಪಲೆ. ಐಜಿ ಐಜಿ ಮಸ್ತ್. ಹಾಂ, ಬಾರ್ಲೆ ಬಾರ್ಲೆ ತೆಲ್ಪ್ಲೆ. ಹಾಂ, ನೀಕಲು ಕೈ ಚಾಲ್ಬಲೆ ಕೈ ಚಾಲ್ಬಲೆ ಕೈ ಚಾಲ್ ಒಂಜಿ ಖಾರ ಎದುರು ಇದು ಬಲೆ. ಅಕ್ಕನ ಅಕ್ಕನ ಸೆಕೆಂಡ್ ಬಾಡ್ನ. ಕಾಡ ಪಾಡಿದ್ದೀನಿ ನಾನು ದೇವಸ್ಥಾನ. ಅತ್ತು ಇರ್ಲ ಪೂಜೆ ಓದಿಂಚಿ ಬಲೆ. ಹಾಂ. ಕಾಡೊಚ್ಚ. ಕ್ಲೋಸ್ ಅಪ್ ಅರ್ನವಂಜಿಗೆ ಅರ್ನವಂಜಿಗೆ ಎರಡು ಜನ ಸಿಂಗಲ್ ಸಿಂಗಲ್. ಅಂಬೆ ಬಾರಿ. ಅಲ್ಲ, ನೀರು ಒಬ್ಬೊಬ್ರಿಗೆ ಹಾಕ್ಬೋದಿತ್ತು ಅಂತ. ಅಲ್ಲ ಅಲ್ಲ, ಒಬ್ರಿಗೆ ಒಬ್ಬೊಬ್ರಿಗೆ ಹಾಕಿ ನೇರ ನಾವು ಸಿಂಗಲ್ ಗೆ ಬೊಕ್ಕ ಕ್ಲೋಸ್ ಅಪ್. ಒಟ್ಟಿಗೆ ಪಡತ ಕುಲ್ಲಡ. ಅಲ್ಲ, ಒಬ್ರು ಸಿಂಗಲ್ ಲಕ್ಕ ಒರಿಗೆ ಪಡ. ವರಿ ವರಿ ವರಿ. ಅಲ್ಲ, ಒಬ್ರು ಎದ್ದಳ್ಳಿ ಅಂತ. ಹಾಂ, ಸರಿ ಸರಿ ಹಾಗೆ. ಪೂಜೆ ಚೂರು ಲಕ್ಕ. ಅವ್ರಿಲ್ಲ, ಅವ್ರಿರ್ಲಿ, ಇವ್ರು ಎದ್ದಳ್ಳಿ. ಸೇರೆ ಬದಲು ಹಾಕ್ಸಿದ್ದ ಚೂರು ಆ ಚಾಯರ್ ಹಂಚಿಕೊಳ್ಳಿ ಚಾಯರ್. ಚಾರ್ ಹಿಡ್ಕೊಳ್ಳಿ ಜಯ. ಅವೇ ಚಾಯರ್ ಹಿಡ್ಕೊಳ್ಳಿ ಮನೆಗೆ. ಅದು ಅವ್ರು ಹಾಕ್ಸಿದ್ದ ನೀರು ಹಾಕಿ ಸಂತು. ಆ ಹೂ ಸರಿ ಮಾಡು ಪೂಜಾ. ಹೂ ಅದು ಇದು ಆಗ್ತದ. ಅಣ್ಣ ಪೋವಾ ಕಲೆ ಹೋಗ್ಬಿಡದೆ ಆಯ್ತು ನೀರು ಮಾಡ್ದಿಲ್ಲ. ಒಂದು ನಿಮಿಷ. ನಾನು ಬರೋದಿದ್ದೆ. ನೀರು ಬರ್ತಿದ್ದಾರೆ. ಒಂಜಿ ಒಂಜಿ ವಾರ ಮೈಪ್ಲೆ ಮೈಪ್ಲೆ ಮೈಪ್ಲೆ. ಹೂವಾಯ್ತು ಆಗದಿಂದ ಹೋಯ್ತು. ನಾನು ವಾರ ಒಂಜಿ ಕ್ಲೋಸ್ ಅಪ್ ದೇಪೆ ಅರೆ ಅರೆ. ಅಲ್ಲ, ಏನೇನ ಪತ್ತೈಜ ಮುನ್ನ ಗಿನ್ಯಾನ. ಇಸೆ ಪಾಡ್ಲೆ ಬಿಸೆ ಪಾಡ್ಲೆ ನೀರು ಪಾಡ್ಲೆ ಹೊರ ಪಾಡ್ಲೆ ಅರೆ ಪಾಡ್ಲೆ. ನಾಯ್ದಲಕ್ಕ ಮಾಯ್ತಲ್ಲ. ಆಯ್ತು ನಿಮ್ದು ಕ್ಲೋಸ್ ಅಪ್. ಇವರಿಗೆನಾ ಇವರಿಗೆನಾ ಮತ್ತೆ? ವಿಡಿಯೋ ಬರ್ಬೇಕಲ್ಲ ಮೇಡಮ್. ಅವು ಪೂರ ಪುಡತ್ತ ಮಾಡಲೆ ಐಕೆ ಐಕೆ ಮಾಡಲೆ ಪುಡತ್ತ ಪುಡತ್ತ ಮಾಡಲೆ ಬಾಲ್ದಿಗೆ ಮಾಡಲೆ. ಪುಡಪೊಡಿ. ಹಾಂ. కొంచెం పువ్వు ఇంత రట్ట ఉంది. ಐಟಮ್ ರೊಟ್ಟೆ ಲಾಯ್ಕ್ ಹಾಕುಡಿ. ಅದರ ಪೇರ್ ಐಕೆ ಮಾಡಲಿ. ಪೇರ ಪೇರ್ ಅದಾವು ಕೆಲವು ಪೇರ್ ಪುಡತ್ತ ಐಕೆ ಮಾಡಲಿ. ಗಟ್ಟಿ ಉಂಟಾ? ಒಂಜಿ ಬ್ಯಾಗ್ ತರ್ಪುನ ಪೂರ ಬ್ಯಾಗ್? ಪೂರ ದರ್ಪು ಐಕೆ ಮಾಡಿ ಪ್ಯಾಕ್ ಮಾಡಿ ಗಟ್ಟಿ ಇಲ್ಲ. ಒಂಜಿ ಬೋಡ ಅಂದಿಲ್ಲ ಒಂಜಿ. ಬೋಡ ಚಾಕ್ ಬೋಡಯಾ? ಪೇರ್ ಬೋಡ ಬರ್ತದೆ. ಪೇರ್ದ ಬೊಕ್ಕ ಮಲ್ಪುಗ. ಇದು ಬಾಡ ನೀರು ಬಾಡ ಅದ ನೀರು ಬಾಡನಾ? ಪೂಜಾ. మెరుగేనా ఓ బోర్డు అన్న. ಮೊಕ್ಕ ನೋಡಿ ಅವನ ಮೊಕ್ಕ ನೋಡಿ. ನೀರು ಚೇರ್ ದಿಲ್ಲ ತಿರ್ತ ಏತ್ ಬರ್ತದೆ ಸಂಪರ್. ಮಲ್ಲಿಜಿ ಕೂಡ ತಿರ್ತಿನ ಬಗ್ಗು ನೀರು. ಪಾಡ. ಪಾಡುವಾರ. ಪಾಡ್ಲ್ಯಾ? అడా. ಒಂದು ನಿಮಿಷ ಒಂದು ನಿಮಿಷ. ಪಾಡ್ಯಾ? ಹಾಂ ಬಾಡಲಿ. ಇದು ಎಂತ ಗೋಪಿ ನೀರಿಗಿದ್ದ. ಒಳ್ಳೆ. ಇರ್ಲಕ್ಲೆ ಕಾಣದೆ ತಿಕ್ಕಣದೆ. ಐಕ್ ಒಂಚೂರು ಎಲ್ಲೋ ಮಲ್ದದು. ಎಲ್ಲ ಬುಡಿದಿರ್ತುಂಡಿ ಏನ ಕಾರ್ ಚಂದಿಜ್ಜಿ. ಅವೇ ಪಾಡ್ಲೆ ನೀರು ಪಾಡ್ಲೆ. ಓಕೆನಾ? ನೀರು ಬಾಡಲಿ. ಇದು ಎಣ್ಣೆಕ್ಕೆ ಮೈ ಕೊಡಾದ್ರಿ. ಬುಡ್ಚಿ ಬುಡ್ಚಿ. ಹಂಗೆ ಮಾಡೋದು ಮತ್ತೆ waste. ಎರಡು ಸರಿ ಮೈ ಬರಂಡವೆ ನೀರು. ಬಿಡು. ಆ ಪಾಡಿ ಹಾ ಫುಲ್ ಮಲ್ತಂಬಲ್ಲಿ. ನಲ್ಲಲ್ಲ ಇದು ಜಸ್ಟ್ ನೀರು ನಿಂಚ ಗೊಬ್ಬರ ಇಪ್ಪಲೆ ಈ ಥರ ಬಾಡಲಿ. ಹಾಂ ತೇಲ್ಕೊಡು. ಹಾಂ. ಅಂದರೆ ಪಾಡಿ ಮಲ್ಪಿ ಬಾಯ್ ಮಿತ್ತದ ಬರ್ತಿ. ತಪ್ಪು ನೀರು. ಬಾಯಿಗೆಲ್ಲ ಚೂರು ಸ್ಮೈಲ್ ಕೊಡಿ ಇದು. ಹಾಂ ನನ್ನ ಮೈಪ್ಲೆ ನೀರು ಒಂಜಿ ಬಡ ಬಡ ಮೇಲ್ಗೆ ಅಂಜನ ಮೈ ಪಾಡ್. ಅವು ಬಡ್ಸದ. ಅವು ಬರ್ಚಿ ಅವು ಬರ್ಚಿ ಮಸ್ತ್ ಅವು ಕೊಡ ಕೊಡ ಮೈಪ್ಲೆ ರಡಿ ಜನ ಮೈಪ್ಲೆ ಅಂಚಿಲ್ಲ ಅಂಚಿಲ್ಲ. ಎರಡು ಕೊರ್ಲೆ ಎರಡನೇ ಕೊರ್ಲೆ ಮಂಜು. ಬಟ್ ಈ ಕೂಡಲ ಅಂತ ಮೋನೆ ಸ್ಮೈಲ್ ಇದ್ದಿಲ್ಲ. ನಿಖಿಲ್ ಹಾಕಲೆ. ಅದ ಅದ ಆಗಲ್ ಎರಡು ಜನ ಕುಲ್ಲೋಡು. ಕುಲಿ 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 ಕುಲಿ. ಹಾ ಅವು ವೇಟ್ ಅವು ಪ್ಲಾನ್ ಡನ್ ಮಾರೆ. ಆಮೇಲೆ ದೊಡ್ಡ ಬಾರಿ. ಕುಳಂಜಿ ಗುಪ್ಪಿ. ಸರಿ ಒಂದು ನಿಮಿಷ. ದೊಡ್ಡ ಬಾರಿ. ದೊಡ್ಡ. ಅರೆ ಕನ್ಸಿದಾಗ. ಓಕೆ ರೆಡಿ பண்ணಾಗ ಒಂದೇ ಸರಿ ಹಾಕಿ ಆ ಕಡೆಯಿಂದ ಈ ಕಡೆಯಿಂದ ಅದಲ್ಲ ದೂರ ನಿಲ್ಲಿ ದೂರ ದೂರದಿಂದ ಅವ್ರಿಗೆ ಹಾಕ್ಬೇಕು ಈಗ ಈಗ. ಸ್ವಲ್ಪ. ಈಗ ಚಲ್ಬೇಕಾ? ಹಾ ಹೌದು ಸ್ವಲ್ಪ ಈ ಕಡೆ ಬನ್ನಿ ಈ ಕಡೆ ಬನ್ನಿ. ಇತ್ತ ಬಾರಿ ಸುಕ್ಕ ಸುಕ್ಕೊಲ್ಲ ನೀರು. ರೆಡಿ 1 2 3 ಅಂತ ಹೇಳಿ. ಹಾ, ಹೇಳ್ತೆ ಹೇಳ್ತೆ, ವೇಟ್. ನಿಮಿಷ. ಆಮೇಲೆ ಓಡಬೇಕು. ವೇಟ್. ಈ ತರ ಸರಿ ಬರಡ. ಬೇರೆ ಹೆಸರು. ಡಿಜೆನೆ ಬೇಡಿದ್ದಲ್ಲ. ಯತೀಶ್ ಆಂಧ್ರದಲ್ಲ ಏನು ಸಿ ಬಸಲ್ಲ. ವೇಟ್ ವೇಟ್ ಇರತ್ತೆ. ಹಾ, ಅಂಚ ಅಂಚ ರೆಡಿ ಬಂದಾಗ ರಡ್ ಜನ ಎಲ್ಲ ಪಾಡ್ಲೆ ಒಂದ್ಲೆ. Wait wait. Ready steady. Wait. ಆತಿದ್ವಿ. ಯಾನ್ ಜಸ್ಟ್ ಟ್ರಯಲ್ ಅಂತಿ. ರೆಡಿ, 1 2 3. ಆ ಪಾಡಿ ಪಾಡಿ. ಅವು ಹೋಯ್ತಿ ಕುರಿ ಬಳಿ ಮಾಡಿ ಹೀಗೆ ಅಲ್ಲ. ಓಕೆ, ಬರಡೆ ನೀರು ತಗ್ಲೋಲೆ ನನ್ನ ಪೇರ್ಲ. Ready. Wait wait. Ready, are you ready? ಜುನ್ಲೆ ಹಿಂದ್ಲೆ ಯಾರೇನು. ಚೂರು ಕೈತಲ್ವಲ್ಲೇ. ಎಂಗಲ ಆಗಲ ಉಮ್. ಹ್ಮ್. ಪಾಡಡ, ಸರಿ. ಬೊಚ್ಚು ಒಂಜಿ ದಿಪ್ಪು ಬರತ್ತೆ ಹೊರಗೆ ಕೂಡ ನೀರು ಪಾಡ್ಪ ಉಂಡದಿನ. ಚೂರು ಮುಳ್ಳು ಚೂರು ಸೈಡ್ ಬರ್ಲಿ ಅವೆ. ಆ ಪಾಡ್ನ ಸಂತೋಷ ಬಲ್ಲೆ ಇರ್ ಬಲ್ಲೆ ಅಂದ. ಒಂಚೂರು ಎದುರು ಬರ್ಲಿ ಸರ್. ನೀನು ಇದ್ರು. ಸರ್ಕಾರ ಒಂಚೂರು ಪಿರದಿ ಬದಲೆ. ಆ ಓಕೆ, ಒಂದು ದಾಲ ಬೋಳಿಜಿ ಒಂಚೂರು ಒಂದ್ಲೆ ಎಂತ ಅಂದ. ಇತ್ತಿದ್ ನಾನು ಇಲ್ಲಿ ಕಲರ್ ತುಲಿಕ್ಕ ಆರೆಂಜ್ ಆಗಿ. ಫೋನ್. ಈ ಪಿಂಕ್ ಇತ್ತು. ಮೇಡಮ್, ಒಂಚೂರು ಹಂಚು ಬೋ ಇದೆ. ದೊಮ್ಮು ತೋರಿಸಿ. ಏನಾಲ ಫೇಡ್ ಆಗಿ. ಹಾ. ರೆಡಿನಾ? ಕಡಿ ಸಂತೋಷ ಸರ್. ಈಗ ನಾ ಯೂಟ್ಯೂಬರ್ ಚೂರು ಪಿರ ಬಲ್ಲೆ. ಹಾ. ಎದುರು ಬಲೆ ಉಂಟು, ಪಿರ ಬಲೆ ಉಂಟು. ಹಾ. ಅಲ್ಲ. ಸಾ. ಕೊಡಿ, 1 2 3 ಕೊಡಿ. ರೆಡಿ, 1 2 3. ಅಂಚೆ ಅಂಚಿದ್ದು ಬೇರೆ ಎಂತದ ಇರ್ಲ. ಈ ಅಂಚೆ ಅನ್ಕೊಡು. ಸಂತೋ ಪಾಡ್ನ. ಹಾ, ರೆಡಿ. ಹ್ಞೂ. 1 2 3. ಅಂಡ ರೆಡಿಯಾ? ರೆಡಿ, 1 2 3. ಹ್ಞೂ. ಹಾ, ಪಾಡ್ಲೆ ಪಾಡ್ಲೆ ನನ್ನ ಪೇರು ಪಾಡ್ಲೆ ಪೂರ ಕೊಜಪ್ಪ ಪಾಡ್ಲೆ ಪೇರು ಪಾಡ್ಲೆ ಅಣ್ಣ. ತುಳಸಿಕ ಸೂಪರ್ ಪಲ್ನೀರ್ ಉಡುಪುನತಿ. 35 ಪಾಡ್ನ. ಮಲ್ಲೆ ಜಡ್ಡೆ. 35 ಪಾಡ್ನ ಮೊದಲು ಬರಂಡ. ಲೇಟ್ ಮಾಡ್ತದೆ, ಲೇಟ್ ಮಾಡ್ತದೆ ಕೊರೊಂದಿತ್ತು. ಮತ್ತೆ 30 ಸರ್ಟಿಫಿಕೇಟ್ ಬಾಜು ಫುಲ್ ಕಸಾಲ ಬೇಕು. ವೇಟ್ ವೇಟ್, ಒಂಚೂರು ಉಂಟು. ಒಂಚೂರು ಉಂಟು. ಇರೋಣ ಇರೋಣ, ಶೇಖರ್ ಮಾವು. ನೋಡೋದು ನೀರು ಬಾಡ್ ನಾನು ಸರಿ. ಅತ್ತ ಯಾವ ಆಂಟಿ? ಅಡಿಗೆ. ಹಾಗೆ ಹಂಗೆ. ಸೆಲ್ಫ್ ಸೆಲ್ಫ್ ಸೆಲ್ಫ್. ಇಂಚ ಇಂಚ ಅಣ್ಣ, ಬಾಯ್ ಕೈ. ಇಂಚ ಅಣ್ಣ, ಹೊರ ಫುಲ್ ದೆಪ್ಪು ಕ್ಲಿಯರ್ ಇರ್ತದತ್ತೆ. ಯಾಕಂದ್ರೆ ಕ್ಲಿಯರ್ ಇತ್ತು ನಾವು ಪಾಡ್ನ ಕ್ಲಿಯರ್ ಅನ್ಪುಗ, ಕ್ಲಿಯರ್ ಅನ್ಪುಗ, ಕ್ಲಿಯರ್ ಅನ್ಪುಗ. ಇತ್ತ ಪಾಡ್ನಕ್ಲಿ ವೀಡಿಯೋ ಮಾಡಿ ತಿಕ್ಕದಿಜ್ಜಿ ಇತ್ತ ಉಪಡ. ಲಾಸ್ಟ್ ಪಾಸ್ ಬಿಡ್ಲಿ, ಅರೆ ಮಾತಾಡ್ತಾ ಯಾವ. ಏ ಕುಡನ್ ತಟ್ಟೆ ಇಲ್ಲ. ದೂರ ಪಾಡಿ ದೂರ ಮಾತಾಡು ಒಟ್ಟು ಮಾತಾಡು. ಕರೆಕ್ಟ್ ಪೊಯ್ಯ ಇತ್ತಂಗೆ ಗೊತ್ತಾಂಡೆ ಅರೆಗೆ ಬೂರ್ನ ಮಾತ ಇಂದೆ ಕರೆಕ್ಟ್ ಮಾತ ಪೊಯ್ಯ. ಬೊಕ್ಕ ಬೊಕ್ಕ ನೀರು ನೀರು ಬಂದೆ ಪರೋಟ. ಕೊಂಜಪ್ಪ. ಒಂಚೂರು ಸಕ್ಕರೆ ಬರಲಿ ಜಾಸ್ತಿ ಮಲ್ತು ಬರೋದು. ಅಡೆಗೆ ನಾಲ್ಕೋಲಿ. ಕೆಬಿ ಕೆಬಿ ಪಾರ್ಕಿಗೆ ಬೇಡ ಅಂದೆ. ಎಲ್ಲ ಉಂಟಲ್ಲ ಡ್ರಿಂಕ್ಸ್ ಓಡ. ಹೆಚ್ಚಿನ ಮಂಗಲಕ ಪಾತಿರ್ನು. ತೂಯಿನಿ ರಟ್ಕೊಂಡು ನಾವು ರಟ್ಪುಜಿ. ಹಾ. ಉಂಟ್ಲೆ. ರೆಡಿ. ಹಾ. ಉಂಟು ಉಂಟು. Ready steady. ಚೂರು ರಟ್ಟಲ್ಲಿ, ಚೂರು ರಟ್ಟಲ್ಲಿ. ಅಂಡ ವೇಟ್ ವೇಟ್ ವೇಟ್. ತೊಂದರೆ ಇಜ್ಜಿ ಮನೆ ದುಂಬಲೆ. ಏ ಮಲೆ ಅಕ್ಕನ. ದುಂಬಲೆ ದುಂಬಲೆ. ದುಂಬಲೆ ದುಂಬಲೆ ದುಂಬಲೆ. ದುಂಬ. ಪೂರ ದುಂಬಲೆ ಫ್ರೇಮ್ ಬರೋಡು, ನೀರು ಬರೋಡು. ರಡ್ಡ್ ಗನ್ ಏಕೆ ಕೊಡ್ತಾರೆ ಬತ್ಲಕ ಬರ್ತೇರು. ಅಣ್ಣ, ಎನ್ನ ಮಿತ್ರ ಹೊಡ್ಚಿ ಯಾಡಕ್ಕೆ ದೂರ ಇಡ್ತಿದ್ದೀರಿ. ವೇಟ್ ವೇಟ್, ಚೂರು ಇರು. ದುಂಬಲೆ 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 ಅಮ್ಮ. ಮಂಡೆ. ಆ ಬಂಡಿ ಆಟಲೆ ಪೂರ ಆಟಲೆ. ಮಂಡೆ ಮಂಡೆ ಮಂಡೆಗಾ. ಹಾ, ಪಿರ ಪೋರ್ತಿ ದುಂಬಲೆ, ಪಿರ ಪೋರ್ತಿ ದುಂಬಲೆ. ಹಾ, ಪಾಡಿ ಪಾಡಿ ಪೂರಗಲೆ ಉಪ್ಪಾಡು, ತೊಂದರೆ ಇಜ್ಜಿ. ಹಾ, ಪಾಡ್ಲೆ. ಯೂಟ್ಯೂಬ್ ದಾರ ಸರಿ ಮಾಡಲಿ. ಅಂಚನೆ ಪಡಿ, ಕೈ ಪಾಡುಚಿ, ಕೈ ಪಾಡುಚಿ, ಮೋನೆ ಕೈ ಪಾಡುಚಿ, ಪೇರು ಪಾಡುಚಿ, ಪೇರು ಪಾಡುಚಿ. ಕೊಂಚ ಪೂರ ಅಂಡದೆ ಒಂಜಿ ಫೋಟೋ ತೆಪ್ಪುಗ ಅಡೆ. ಪಡು ಪಡು ಪಡು, ಕಣ್ಣದೇ ಪಾಡುಚಿ, ಕೈ ಪಾಡುಚಿ, ಕೈ ಪಾಡುಚಿ. ನಾನು ನೀರು ರೆಡಿ ಮಾಡುದಿಲ್ಲ, ನೀರು ಹಾಕಲಿ ಮಂಡೆ ಮಿತ್ರ ಪಟ್ಟ. ಕಣ್ಣು ಮುಚ್ಚಿಲೆ, ಸ್ಮೈಲ್ ಪಾಡೆ. ಅವಳು ಕಣ್ಣು ಬೇರೆ ರೆಪೇರ್. 140 140 140 139. ಅರೆಗ್ಲ. ನೀರು ಪಾಡ್ಲೆ, ನೀರು ಪಾಡ್ಲೆ. ಹಾಕಲಿ ಮೊಸರು ಹೋಗ್ಬೋದು ಕಣ್ಣದವಳು. ಆ ಪೇರು ಮಲ್ಲುಜಿ ಪಾಡ್ಲೆ, ಪಾಡಿ ಪಾಡಿ. ಉನ್ನೆನೆ ಮೈಪುಗನಾ ಅದು ಇಂದ ದೊಡ್ಡ. ಹಾ, ಮೈಪ್ ಮೈಪ್ ಓಯ್ ಓಯ್, ಅವು ಬಚ್ಚ ಅವು ಪಾಟ್ ಮಂಡ್ಯದ ಪಾಟ್ ಐಕೆ ಪೇರು ಪಾಡಿ. ಎರಡು ಜನ ಕೋರಾರ ಮೈಪ್ಲೆ ಕ್ಲೋಸ್ ಅಪ್ ಎತ್ತು ಬಿಡ್ಕ ಫುಲ್ ಲಕ್ಕ ಅನ್ಬೋದು. ಹೊರಗೆ ನೀರು ಪೂರ ಜನ ಪತ್ತನ್ಲೆ ನೀರು ಅವು ಪೂರ ಟೋಪ್ ಟೋಪ್ ಇತ್ತು ಅವಲ ಕೊಡಪಲ್ಲ. ಹೊರಗೆ ಮೈತಿ ಉಂಟು, ಹೊರಗೆ ಮೈತಿ ಉಂಟು. ಆತ ಅವು ಆಯ್ತು ಮಾಡಿ ಒಟ್ಟೆ ಜಾತಿ ಒಟ್ಟೆ ಜಾತಿ ಪೇರು ಮಾಡಿ ಬರ್ಚಾತ. ಹೊರಗೆ ಒಂದು ಕ್ಲೋಸ್ ಅಪ್ ಬಿಟ್ಟು ಬಿಡ್ತಾನೆ, ನೀರು ಹೊರಗೆ ಮೈತಿ ಉಂಟು. ಎಂಚಿನ ಮರ ಪೇರುಡು ಮಾಡಬೇಕು. ಮಗ ಎಲ್ಲ ಉಳ್ಸಂತ ಹೋದ ಅಂತ ಹರ್ದೇರ್ ಹಾಕಿಲ್ಲ. ಹಲೋ, ಪನ್ಲೆ ಪನ್ಲೆ. ಹ್ಮ್. ಹ್ಮ್. ಏ ಅಣ್ಣ. ಅಂಗಿರಟ್ಟುಂಡು 1800. 3 ಗಂಟೆ. ಹಾಂ, ನಾನು ತೈವನೆ. ಹಾಕಿ ಹಾಕಿ. ಹಾ, ಓಲುಂಡು ನೀರು, ಓಲುಂಡು ನೀರು. ತುಂಬೊಂದುಂಡು. ಅವು ಬರ್ಚಿ, ಅವು ಬರ್ಚಿ, ನೀರೇ ಇರ್ಲ ನೀರೇ. ನೀರಾ? ಹಾ, ಅವು ಬರ್ಚಿ. ಅವು ಬರ್ಚಿ, ಅವು ಬರ್ಚಿ. ಹಾಕ್ಲಾ? ಅಲ್ಲ, ದೂರ ನಿಂತ್ಕೊಳ್ಳಿ, ದೂರದಿಂದ ಹಾಕಿ ಬಿಡಿ, ಹಾಗೆ ಹಾಕಿ ಬಿಡಿ. ಹಾ, ಇಂಚ ಮಾಡಿ. ಆ ಬಾ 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 ಆ ಬಾ. ತಾರಿ ತಾರಿ, ವೇಟ್ ವೇಟ್. ಒಂಚೂರು ಮಲ್ಪ. ಶರತ್ ಲಕ್ಕು ಜರತೆ. ಹಲೋ. ಹ್ಮ್. ಹ್ಮ್, ಸರಿ, ಆ ಬಕೆಟ್ ಒಂದಿಗೆ ತಂದಿದ್ದಿಲ್ಲ. ಸೆವೆನ್. ಆತ ಮೈಪ್ಲೆ ಮೈಪ್ಲೆ ಆರು ಮೈಪ್ಲೆ ಆರು ಮೈಪ್ಲೆ. ಏರಾ. ಮೈಪೇರ್ ಮೈಪೇರ್. ಒಂಚೂರು ದಿಲ್ಲ ಫೋನ್ ಇರ್ನ ಪಕ್ಕ ಪಾತ್ರ. ಒಂದು ಬೊಡ್ಚೆ. ಅವು ಬರ್ಚಿ, ಅವು ಬರ್ಚಿ. ಮೈಪುನೆ. ಪೂರ ಒಟ್ರಾಸಿ ಮೈಪುನ್. ತೇಪಲೆ ಇಂಚು ಇಂತೇ ಬರ್ಚಿ. ಫೋಟೋಗ್ರಾಫರ್. ಹಾ. ಅಂಡೆ ಪನ್ಲೆ. ಹಾ. ಎಸ್. ರೆಡಿ, 1 2 3. ಆಡಿ ತಾತಗೆ ಹೊರ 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 ಹೊರ, ಗೋಜ ಪೋತಿಜಿ ಮಂಡ್ಯದ ಹೊರಗಲ್ಲೇ ರಪ್ಪ. ಕಣಲೆ ತುಂಬ. ಮಂಡ್ಯ. ಆಕಲ್ ತಿಕ್ಕಿನೇ ಚಾನ್ಸ್ ಅಂದು ಹೋಯ್ತು ಮಾಡೋದು. ಪೂಜಾನ ಹೊಸ ಅಂಗಿ ಫೋನ್. ಮಲ್ಲಜಿ 3 ರೂಪಾಯಿ ಇರತ್ತೆ. ತಿತ್ತೆಗೊಳ್ಳಾಡ ಸಂತೋಷ. ಮಂಡದ ತೆಪ್ಪುಗ. ನೀರು ಬಾಡ್ರಿ, ನೀರು ಬಾಡ್ರಿ. ಅಂಚನೆ ತೆಪ್ಪುನಾ? ನೀರು ಫೋನ್ ಮುಟ್ಟ ನೀರು ಬಾಡ್ರಿ. ತೋರ್ಸಿ ತೋರ್ಸಿ, ನಾವೇನ್ ಬಂದ್ವಿ, ನಾವೇನ್ ಬಂದ್ವಿ, ತೋರ್ಸಿ ತೋರ್ಸಿ. ನಾಳೆ ನಾಡ್ದು ನೋಡುವ. ಅವು ಅವು ಮಿತ್ತಿದ ಕಟ್ಟ. ಕಟ್ಟಿಡ ಉಂಡವು, ಅವು ಬರೋದಿತ್ತು, ಕಂಬ ಬರೋದಿತ್ತು ಅನ್ನ. ಕಂಬತ್ತಿ ಎಕ್ಸ್ಟ್ರಾ ಬತ್ತಿ. ಕ್ರೀಡಾ. ಅವು ಕಟ್ ಮಾಡ್ಕೊಳ್ಳಿ. ಏ, ಅದು ಹಲ್ದಿ ಪೂಜೆ ಹೀಗೆ ಕೈ ಇಡ್ತಾರಲ್ಲ. ಹೌದಾ? ಕೈ ಕೈ ಅವು ಇದಾಯ್ತು. ಅವು ಅಲಜಿ ನೀರು ಆತು ಒಡೆ ಕೈ ಇರತ್ತು ಅಲಜಿ ಗಟ್ಟಿ ಅವನು. ಬಲೆ ಬಲೆ, ಬೇಗ ಲಾಸ್ಟ್ ಮೈತ್ ಉಂಟು. ಬಚಾವ್. ಅರಣಜಿ ಆಯ್ತು ಜಬ್ಡ ಆಯ್ತು. ಜಬ್ದಾವೆ. ಆನೆ ಅಣ್ಣ ಅಣ್ಣ ಒಳ್ಳೆ ಕೊಡಪನ. ಕಲರ್ ಫೋನ್, ಸಿಲ್ವರ್ ಕಲರ್. Pipe ಸಿಕ್ಕಿದೆ. ಅತ್ತಿಯ ಹೊರ ಮಂಡೆ. ಕ್ಲೋಸ್ ಅಪ್ ಇಂಚ ಮಂಡೆ ಮೈಪೊಡೆ. ಅವು ಸಿಕ್ಕದಿದೆ ಕ್ಲೋಸ್ ಅಪ್. ಅತ್ತಿಯೇ. ಎಂಚ ಮಲ್ಪುವ? ಒಂದು ಇಂಚ ಮೈಪುವ ಅಪಗ ಮೊಸರ್ಲ ಪೋಪುಂಡು, ನೀರ್ ಪಾಡ್ಲೆಕ್ಕಲ್ಲ ಆಪುಂಡು. ಹಾ, ಪಾಡ್ಲೆ ಪಾಡ್ಲೆ. ಆ ಪಾಡುನ್ಲೆ. ಎಂತೆಲ್ಲ ಮಾಡ್ಲಿ ಒಂದು. ಬಾಜಿನ ಮೈಪ್ಲೆ ಮಲ್ಲ ಕೊಡಪನ ಉಂಡು, ಮಲ್ಲ ಕೊಡಪನ ಉಂಡು. ಈರ ನಿಗುಲೆ ರಜ್ಜಲ ಮೈಪ್ಲೆ ಅಗುಲ ಮೈಪಾಡ ನಿಗುಲ್ ತೇಪ್ಲೆ ಇಂಚಿಡ್ ಅಗುಲ ಮೈಪ ನಿಗುಲ್ ಈರ್ ಮೈಪ್ಲೆ. ಉಂಟ್ಲೆ ಆಯ್ಜಿ ಆಯ್ಜಿ ಆಯ್ಜಿ. ವೇಟ್ ವೇಟ್, ಯಾನ್ ಕ್ರಾಸ್ ಆಪೆ. ಪೂಜೆ ಅಂಚ ಸತ್ತಗೊಳ್ಳೋಡಿ ಸ್ಟ್ರೈಟ್. ಒಂಚೂರು. ಪೂರ ಬೋಡಿದೆ ಕೊಜ ಪೂರ ಬೋಡು. ಹಾ, ಎದುರ್ತೂಲೆ ಬಾಡ್ನ ಸಂತ ಸೇರು. ಒಂದು ನಿಮಿಷ, ಒಂದು ನಿಮಿಷ, ಒಂದು ನಿಮಿಷ, ಒಂದು ನಿಮಿಷ, ಒಂದು ನಿಮಿಷ. ಏ ಬಿರ ಬೋಲೆ 6 ಇಂಚ್ ಬರದು ಆರು ಒಂದು. ನೆತ್ತು ಬರಲಿ, ನೆತ್ತು ಬರಲಿ, ನೆತ್ತು ಬರಲಿ. ಈ ಕಡೆ ಬರಲಿ, ಈ ಕಡೆ ಬರಲಿ, ಈ ಕಡೆ ಬರಲಿ. ಎಂಗೆ ತೇಪಡ ಕಾಯ್ಪೋಡ. ನೆತ್ತು ಬರಲಿ, ನೆತ್ತ ಆರ ದೆರ್ಪಲೆ ಬಾಲ್ಜಿ ಬಾಲ್ಜಿ ದೆರ್ಪು. ದೆರ್ಪುವ. ಹಾ, ಪಾಡ್ಲೆ. ಆ ಜಿಗಿ ಜಿಗಿ ಅದು ಹೇಳ್ತಾರೆ ತೇತಿದು. ಎಸ್. ಯಾವತ್ತೆ? ಯಾವೆ ಓ ಇದೆಲ್ಲ ಬಾಡ್ರಿ. ಅಕ್ಷತ್ ಹೋಗ್ಲಿ ಫಸ್ಟ್. ಬೊಚ್ಚಿ ಬೊಚ್ಚಿ. ಅರೆ ಅದು ನೇರ ಮಂಜುಳ ಆಗ್ತದೆ. ಹಾ. ಆಜೊಂಡು. ಬಲೆ ಬಲೆ. ಹ್ಯಾಂಡ್ ಹ್ಯಾಂಡ್ ಬಲೆ. ಯಾವ?